ಎಲ್ಲ ಜೀವಿತನ ಬರ್ತಾರೆ ಶಂಕರಿ ಇನ್ನೀ ಲಾಗ ಮಾಡೋದಿಲ್ಲ ಸೀರೆ ತೊಂಡೆ ಅಕ್ಕ ಬಾಜಿತ್ತೇರು ಪಂದು ಅವು ಸೀರೆ ಮುಲ್ಕೊಂಡು ಸೊನಕ್ಕೆ 800 ಕೊಡ್ತೆ ಈ ಹೇರ್ ಸ್ಕಿನ್ ಇದು ಹೇರ್ ಗ್ಲಾಪುನ್ಗೆ ಮುಲ್ತಾನೆ ಮಿಟ್ಟಿ ತರಕೆ ಬಾಡುವ್ರೆ ಏರ್ಲ ಏರಿಯಾ ಮುಗಲೆ ದಾದಾತು ಮಾರೆ ಗೈಸ್ ಇಂಕ್ಲ ಲೇಪ ಪೋದು ಜ್ಯೂಸ್ ಆಂಡ್ ನೀರು ಜಾಸ್ತಿ ಆಗಿ ಗೈಸ್ ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಅಬೆದ್ ವಾಸ್ತುಲು ಟಾಕ್ಸ್ ಇನ್ನು ನಮ್ಮ ಕುಡ್ಲಗ ಪೋಂದಿಲ್ಲ ಶಾಪಿಂಗ್ ಪೋಂದಿಲ್ಲ ಜೀವಿತನ ಬಡ್ಡೆ ಗಿಫ್ಟ್ ದತ್ತಂದ್ರೆ ಸೊ ದಾದ ಪಂದು ಫುಲ್ ನಿಗಲ್ ತೋಲಿ ಬ್ಲಾಗ್ ನಮ್ಮ ಕುಡ್ಲಡುಲ್ಲ ಕುಡ್ಲಗೆ ಇತ್ತಿಂಕಲ್ ಡಿಮಾರ್ಟ್ ಪೋಪನ್ ಬಂದಿತ್ತು ವಿಶಾಲ್ ಮಾರ್ಟಿಗೆ ಪೋಂದಿಲ್ಲ ವಿಶಾಲ್ ಮಾರ್ಟಿಗೆ ಪೋದು ಒಂದು ಕ್ಲಿಪ್ಸ್ ಕ್ಯಾಪ್ಚರ್ ಅಂತ ಏಯ್ ವಿಶಾಲ್ ಮಾರ್ಟಿಗೆ ಪೋದಿತ್ತ ಬಟ್ ಎಂಕಿಲ್ ದಾದ ಪ್ಲ್ಯಾನ್ ಮಾಡ್ತಿತ್ತ ಐಟಮ್ ಎಂಕಿಲ್ ತಿಕ್ಕಿಜಿ ಸೊ ಇತ್ತ ಮುಲ್ತು ಎಂಕಿಲ್ ಡಿಮಾರ್ಟ್ ಪೋಂದಿಲ್ಲ ಸ್ಯಾಡ್ ಟೈಮ್ ವೇಸ್ಟ್ ಆನ್ ಮಾರೆ ಇಂಕಲ ದಾದನ ಪರ್ಚೇಸ್ ಅಂತ ಹೇಳ್ಬೋದು ದಾದನ ಪರ್ಚೇಸ್ ಮಾಡ್ತಾ ಇಂಕಿಲ್ಲಿ ಪಾಸ್ ವೇಸ್ಟ್ ಸೊ ಓಯ್ ತೂಕ ಇತ್ತ ಡಿಮಾರ್ಟ್ಲ ತಿಕ್ಕಿಜಿನ ಇತ್ತ ಫಾರಮ್ ಮಾಲ್ ಝೂಡಿಯೋ ಅಂಚ ಬೋರ್ಡು ಲೈಫ್ ಸ್ಟೈಲ್ ಮಾತ ಎಲ್ಲ ಜೀವಿತನ ಬರ್ತಾರೆ ಶಂಕರಿ ಇನ್ನೀ ಲಾಗ ಮಾಡೋದಿಲ್ಲ ಪ್ಲ್ಯಾನ್ ಏ ಪನಿ ಬಂದ ಬಟ್ ಎಕ್ಸಿಕ್ಯೂಟಿವ್ ಬಂದಿದ್ದಾನೆ ಯಾನ್ ಬಿಸಿ ಇತ್ತು ಆಲ್ ಬಿಸಿ ಇತ್ತಲ್ಲ ಸೊ ಇನ್ನೇ ಟೈಮ್ ತಿಕ್ಕಿನಿ ಸೊ ತೂಕದಾದ ಬಂದನು ಡಿಮಾರ್ಟ್ ವಿಡಿಯೋ ಅಲೌಡ್ ಇಜ್ಜಾಂಡ್ ಸೊ ಡಿಮಾರ್ಟ್ ಎಂಗ್ಲಿ ದಾದ ಬೋರ್ಡ್ ಅವೆಂಗ್ಲಿ ತಿಕ್ಕಿಜಿ ಸೊ ಎಂಕ್ಲಿತ್ತೆ ಹಂಪನ್ ಕಟ್ಟ ಮಿಲಾಗ್ರಿಸ್ಕು ಪೋಂದಿಲ್ಲ ಅದು 15 ಅಂಗಡಿಗೆ ಬಲಿ ಬತ್ತದು ಎಂಕ್ಲಿಗೆ ವಿಡಿಯೋ ಮನ್ಪೇರ್ಲ ಐಜಿ ಕೈಟು ಮಸ್ತ್ ತೊಟ್ಟೆ ಎತ್ತನು ಫೈನಲ್ ಎಂಕ್ಲಿಗೆ ದಾದ ಐಟಮ್ಸ್ ಬೋರ್ಡ್ ಇತ್ತಂಡು ಅವು ಎಂಕ್ಲಿಗೆ ಮಾತೆಲ್ಲ ತಿಕ್ಕಿಂಡು ಕೆಲವು ಪ್ಲ್ಯಾನ್ ಚೇಂಜಸ್ ಆಂಡ್ ಬಟ್ ಸ್ಟಿಲ್ ದಾದ ಬೋರ್ಡ್ ತಿಕ್ಕದಂತ ಇಲ್ಲಾಗ ಪೋಂದಿಲ್ಲ ಎಂಕ್ಲು ಎಂಕಲ್ ದಾದನ ಪ್ಲ್ಯಾನ್ ಮಾಡ್ಕೊಂಡು ದಾದನ ಅಲ್ಲೇ ಬಲಿಯದ ಮಧ್ಯಾಹ್ನದ 1:30 ಗಂಟೆ 11 ಗಂಟೆ ಎಪ್ಪಿದಾರ್ದ ಸತ್ಯ ಸಾಧಾತದೆ ನಾನು ಇಲ್ಲಬಹುದು ಫುಲ್ ಪ್ರಿಪೇರ್ ಆಗ್ಬಾರ್ದು ಫುಲ್ಲಿಗೆ ವಿಡಿಯೋ ಮಾಡುವ ಎಂಕಲ್ ಸತ್ಯ ಬಚ್ಚ ಗೈಸ್ ತುಂಬು ಅಸಲು ಬಸ್ ಆಗಲ್ಲ ಆತುಂಗ ಹೊರಗೆ ಏಸದಿಲ್ಲ ಹೋಗಿಲ್ಲಾಗಿತ್ತೆ ಗೈಸ್ ಫೈನಲಿ ಇಲ್ಲಕ್ಕೆ ಬತ್ತ ದೊಂಬು ಪಂಡ ಎತ್ತು ಚುಟಿ ಉಂಡು ಗೊತ್ತಾ ಏರ್ಲ ಪನ ಏರ್ ಮರಿಯಲ್ಲ ಪಂದಂದು ಇಲ್ಲಡುಗುಲ್ಲಾಗ ತಂಪು ಉಪ್ಪುಂಡು ಮುಗಾಲಿಪ್ಪುಂಡು ಬಟ್ ಇದೇ ಪೋನಾಗ ಇಂಚ ಮೊಲ್ತೆಲೆ ಬತ್ತು ಬೂರೊಂದಲು ಆತು ಬಚ್ಚಿದುಂಡು ನಾನೈತೆ ಬಂಜಿಗೆ ಒಂಚೂರು ಬೊಕ್ಕ ಪಾಡು ಬಡವಲಿ ಇಜ್ಜಿ ತಲೆ ಪರ್ದು ನಾಲ್ಕು ಎಂಗಲ ಬೇಲೆ ಉಂಡು ಡೆಕೋರೇಷನ್ ಅನ್ನು ಬೇರೆ ಉಂಡು ಎಲ್ಲ ಬಡ್ಡೆ ಇನಿ ಎಂಕಲ್ ಜೂ ಆತ ಓ ದೇವ ಪ್ಲಾನ್ ಏ ಪನ್ ಇತ್ತನ್ ಗೈಸ್ ಒಂಜಿ ಆಲ್ ಬಿಸಿ ಒಂಜಿ ಆನ್ ಬಿಸಿ ಇಂಕ ಹೋಸ್ಟ್ ಈವೆಂಟ್ ಅವು ಒಂದು ಪಂದಂದು ಅಂಚ ಅದು ಬಾಕಿ ಆಯ್ನಿ ಗೊತ್ತಾಂಡೆ ಸೊ ಇತ್ತ ಎಲ್ಲ ಪಂತನಲ್ಲಿಗ ಟೆಂಪಲ್ ಪೊರಂಟಿಗೆ ಮೊಲ್ಲೊಟ್ಟಿಗೆ ಎಲ್ಲ ಜೀವಿತಾಗ ಸೊ ಪಂತನೆಲ್ಲ ಇಲ್ಲಾಗ ಬಲ್ಲ ಪಂದ್ ದಾ ಏನು ಕೇಂಡಲ್ ಅಲ್ಲೇ ಗೊತ್ತಂದು ಗೊತ್ತಾನೆ ಪಕ್ಕ ನಾಟಕ ಅಲ್ಲ ಅಂಚ ತೂಡು ಇತ್ತೆ ಡೆಕೋರೇಷನ್ ಅನ್ಪನೆ ಏನು ಒಂಚ ಟೈಮ್ ಲಾಪ್ಸ್ ಮಾಡುವೆ ಎಂಗ್ಲಿಗೆ ಒಂಚೂರು ಐಡಿಯಾ ಉಂಡು ಇಂಚ ಮನ್ಪೋಡು ಪಂದಂದು ಏಪಲ ದಾದ ಐಡಿಯಾ ಮನ್ಪು ಅವು ಆಪುಜಿ ಇವನ್ ಇನ್ನಿಲ್ಲ ಅನ್ಸೇನೆ ಎಂಗಿಲ್ ದೆತೊಂದ್ರೆ ಪೋತಿಂದಾದನ ದೆತೊಂದಿದಾದನ ಬಟ್ 90% ಪ್ಲಾನಡ್ 80% ಸಕ್ಸಸ್ ಆತನ 100% 80% ಸಕ್ಸಸ್ ಆತಂಡ ಬಟ್ 20% ಒಂಚೂರು ಅಂಚಿನ ಚಂದ ಬಟ್ ಸ್ಟಿಲ್ ಎಡ್ಡುಂಡು ಎಂಗಿಲ್ ದಾದ ಮಾತ ದೆತೊಂಡ ಪಂದನ್ ಮಾತ ನಿಕ್ಲಿಗೆ ಬರ್ಡೇದ ವ್ಲಾಗ್ಡ್ ಅಲ್ಲಿ ಅನ್ಬಾಕ್ಸಿಂಗ್ ಮನ್ಪುನಾಗ ನಿಕ್ಲಿಗೆ ಗೊತ್ತಾಪುಂಡು ಇತ್ತೇನೆ ತೋರಿಸ್ಪಾರೆ ಪೋಪುಜಿ ಬಿಕಾಸ್ ಅಲ್ಲಿ ವ್ಲಾಗ್ ಮಿನಿ ತುಯ್ಯಂಡ ಅಲ್ಲೇ ಗೊತ್ತಾಪುಂಡು ಎಲ್ಲ ಮಾರ್ನಿಂಗ್ ಬರ್ಪುಂಡು ವ್ಲಾಗ್ ಸೊ ಅಂಚ ಬುಕ್ಕ ಅವೇ ಇತ್ತದೆಲ್ಲ ಅಡಿಗೆ ಎಲ್ಲ ಬಂದಿದೆ ಅಂಚ ಹೋಟೆಲ್ ಪಲಾವ್ ಪತ್ತೊಂದು ಬತ್ತೆ ಮೆಕ್ಕೆಲ್ಲ ಇಲ್ಲತ್ತೆ ಅಂಚ ಪಲಾವ್ ಪತ್ತೊಂದು ಬತ್ತೆ ಸೊ ತೂಡೆ ಎಂಕಲ್ನ ಡೆಕೋರ್ ಮಾತಾನ ಗೇತು ಕೊಡ್ತಾ ಪುಂಡು ಬಂದಂದು ಅಂಚನೆ ಮುರ ನನ್ನ ಬ್ಲಾಗ್ ಡಿ ಪಂದಿತ್ತು ಸೀರೆ ತೊಂಡೆ ಅಕ್ಕ ಬಾಜಿತ್ತೇರು ಪಂದಂದು ಅವು ಸೀರೆ ಮುಲ್ಕೊಂಡು ಸೊನಕ್ಕೆ 800 ಕೊಡ್ತೆ ತೂರಿ ಮಸ್ತ್ ಶೋಕಿಲ್ಲ ಕೊಲ್ಲರ ಟೈಮ್ ಉಂಡಲ್ಲ ಅಂಚ ಒಂಚೂರು ರೆಸ್ಟ್ ಮಾಡಿದ್ದು ಬೊಕ್ಕ ಎಂಕಲ್ನ ಡೆಕೋರೇಷನ್ ಸ್ಟಾರ್ಟ್ ಮಾಡ್ಕೋ ವಯರ್ ಇಂಚ ಕೊಡ್ದಿತ್ತೇರು ರಾಹುಲ್ ಫಿಟ್ ಮಂತ್ ಕೊಡಿ ಇಂಕ್ಲೆ ಇಲ್ಲಡಾಯಿ ಕೊಂಚ ಆನ್ ಬಾಲಿ ಕೊಡುವಂತ ನೆಕ್ಕಿ ಸೊ ಮೂಲ್ತುಲೆ ಗೈಸ್ ಡಿ ಮಾರ್ಟಿಡ್ ಇಂಕಲ್ ಚಾಕ್ಲೇಟ್ಸ್ ಕಂತ ಇಲ್ಲೇಕ್ ಬಂದು ಬೊಕ್ಕ ಇನಿ ಜ್ಯೂಸ್ ಕಂತ ಜ್ಯೂಸ್ ಆಯ್ ಬೊಕ್ಕ ದೂದ್ ತಿಂಡ್ರೆ ಅಲ್ಲ ರೆಡ್ ಸೊ ಮೂಲಲ್ಲಿ ಇಂಕಲ್ ಮಾತ ಕಂದಿನ ಐಟಮ್ಸ್ ಮುಲ್ಕೊಂಡು ಏ ಮೂಲೆ ಚಾಕ್ಲೇಟ್ ಅಂಚಿನಿ ಫ್ಯಾನ್ಸಿಗೆ ಬೋದಿತ್ತ ಅಲ್ಪ ಇಲ್ಲಿ ತೋರಿಸ್ಬೋಜೇನು ಐಟಮ್ಸ್ ತೋರಿಸ್ಬೋದು ಐಟಮ್ಸ್ ಗಿಫ್ಟ್ದ ಐಟಮ್ ಅಲ್ಲ ಬೊಕ್ಕ ತೋರಿಸ್ಬೋವು ಪ್ಯಾಕಿಂಗ್ ಮಾಡ್ಬಿನಾಗ ಎಲ್ಲ ತೋರಿಸ್ಬೋವ ಪ್ಯಾಕಿಂಗ್ ಅನ್ಬಾಕ್ಸ್ ಮಾಡ್ಬಿನಾಗ ಸೊ ಎಸ್ ಲೈಟ್ ಮುಲ್ಪೊಂತಲೆ ಡೆಕೋರೇಷನ್ ತುಲೆ ಗೈಸ್ ಈತ್ನತೆ ಅದು ಪೆರಬಲ್ಲಿ ನನಗೆ ಪರ ಮಂತು ಪೆರಬಲ್ಲಿ ಅಂಚಿನ ಡೆಕೋರೇಷನ್ ಎಂಕಿಲ್ಲ
ಅಂಚ ಗೊತ್ತುಜಿ ಗೈಸ್ ಎಂಚ ಆಪುಂಡು ಬಂದು ತೂಕ ಇತ್ತೆ ಅತ್ತು ಅವನಿಗೆ ಗೈಸ್ ದೊಂಬುಗೆ ಹೋದು ಫುಲ್ ಟ್ಯಾನ್ ಆತನದೆ ಗೈಸ್. ಸೊ ಎಂಕೆಲ್ಲ ದಾದಕಂತ ಬಂದ ಮುಲ್ತಾನಿ ಮಿಟ್ಟಿದ ಇದಕ್ಕಂತ. ಸೊ ಇತ್ತ ಈ ಹೇರ್ ಸ್ಕಿನ್ ಇದು ಹೇರ್ ಗ್ಲಾಪುನ್ಗೆ ಮುಲ್ತಾನಿ ಮಿಟ್ಟಿ ತರಕೆ ಬಾಡ್ಯೋರು ಏರ್ಲ ಏರಿಯಾ ಮುಗಲೇ ದಾದಾತನ್ ಮಾರೆ. ಸೊ ಇಂಕ್ಲತ್ತೆ ಮೋನೆಗೆ ಪಾಡ್ದು ಬೊಕ್ಕ ಇಂಕ್ಲ ಬೇಲೆ ಮನ್ಪುಗಂದುಲ್ಲ ಇಪ್ಪಿಟ್ಟು ಆಲ್ರೆಡಿ ಬೇಲೆ ಚಾಲು ಆತನ್ ವೇಟ್ ಐ ಶೋ ಯು. ನಮ್ಮ ಎಲೆಕ್ಟ್ರಿಷಿಯನ್ ಬೇಲೆ ಕುಲ್ದೇರು ಆಲ್ರೆಡಿ ಬೇಲೆ ಅನ್ನೊಂದು ಸೊ ಒಂಜಿ ಗಿಂಡಲ್ದು ತಂದೆ ಒಂಜಿ ಪ್ಯಾಕೆಟ್ ಬುಡಿ ಆವತ್ತ ಟೈಮ್ ಮಾತ ಪಾಡ್ದು. ಎಸ್ ಎಸ್ ವಿ ಶುಡ್ ಟೆಲ್ ಆರ್ ಸಬ್ಸ್ಕ್ರೈಬರ್ಸ್ ವಾಟ್ ಯು ಆರ್ ಡೂಯಿಂಗ್, ವಾಟ್ ವಿ ಆರ್ ಡೂಯಿಂಗ್, ವಾಟ್ ಯು ಆರ್ ಗೋಯಿಂಗ್ ಟು ಡೂಯಿಂಗ್. ಸೊ ಬಂತುಲೆ ದಿಸ್ ಎಲ್ಲ ನೆರಚಿ ಗೈಸ್ ವಿ ಆರ್ ಜಸ್ಟ್ ಎಕ್ಸ್ಪೆರಿಮೆಂಟಿಂಗ್ ಆನ್ ಆರ್ ಫೇಸ್. ನಮ್ಮ ಫೇಸ್ಗೆ ಎಕ್ಸ್ಪೆರಿಮೆಂಟ್ ಮಾಡೋದಲ್ಲ. ಇನ್ನು ಮುಲ್ತಾನಿ ಮಿಟ್ಟಿ ಅಂದವು ಪೊಡಿ ಸ್ಮೆಲ್ ಇಜ್ಜಿ ಇಜ್ಜಿ 2023 ಮಾಡಿ ಎಕ್ಸ್ಪೈರ್. ಸೊ ಗಿನ್ನೆಲ್ಲ ಪಾಡೋದಿಲ್ಲ. ಜೀವಿತನ ಬರ್ತದೆ ಎಂಕಲ್ ಮೋನಿಗೆ ಮತ್ತೆ ಗೊತ್ತಾಗೋದಿಲ್ಲ. ಮೆಹಂದಿಗೆ ಪ್ರಿಪರೇಷನ್ ಬ್ರೈಟ್ ಟು ಬಿ ಜೀತ ಎನ್ನತ್ತು ಆ ಜೀತ ಕುಡುಂ ಜೀತ. ಸೊ ಪಾಡೋದಿಲ್ಲ ಗೈಸ್ ಎಲ್ಲ ಬರ್ಪಲ್ದುಲೆ ಇದು ದಾನ ನಿಕ್ಲಿಗೆ ನಮ್ಮ ಹರಿಯಾದೇ ಪೋರ್ ನಿಕ್ಲಿ ನಾನು ಅಲ್ಲ ನೋ ಇದು ಬಾಡಿಯ ನೆಕ್ಕು ನೀರು ಮಿಕ್ಸ್ ಮಾಡ್ತಪ್ಪ ಗೈಸ್ ಇಂಕ್ಲ ಲೇಪಬೋದು ಜ್ಯೂಸ್ ಆಂಡ್ ನೀರು ಜಾಸ್ತಿ ಆಗಿ. ಸೊ ಮೂಲುಂಡುತ್ತಲ್ಲೇ ಮುಲ್ತಾನೆ ಜೀತದ ಮನೆಯವರು ಮಕ್ಕಳಿನ ಬರ್ತ್ಡೇ ಪ್ರಿಪರೇಷನ್ ಅನ್ಕೊಂಡು ಬಿಡ್ದು ಮೋನೆಗೆ ಲೇಪ ಪೂಜೆ ಅಂದಿರಲೇರು. ಸೊ ಪಾಡಿದೆ ನಮ್ಮ ರೇಸಿಗೆ ಸ್ವಾಮಿದೇವರ ಮೋನೆಗೆ ದಾಲಾಗಿ ನಾವು ಫಸ್ಟ್ ಅಗಡಿ ಹೋಗ್ತೀನಿ ನನ್ನ ಮೋನೆ. ಮುಲ್ತಾನಿ ಮಿಟ್ ಈಸ್ ಗುಡ್ ಫಾರ್ ಯುವರ್ ಹೆಲ್ತ್ ಸ್ಕಿನ್ ತುಕ ಏನು ಪೂಜೆ ಸರಿ ಬಂದಿಲ್ಲ ಹಲ್ದಿ ನಾದ್ರದನ್ನ ಈತ ಕಡೆ ರಂಜನೆ ಅನ್ಕೊಳ್ಳೋದ ಮರ ಬಂದ ಹಲ್ದಿ ಇನ್ಫೆಕ್ಷನ್ ಹಾಕೊಂಡು ಬಂದು ವೀಕ್ ಟರ್ಮ್ ಗೈಸ್ ಫೇಸ್ ಪ್ಯಾಕ್ ಪಾಡಿಯ ಗೈಸ್ ಎಂಚ ತೋಜಂತೂಲೆ ಗೈಸ್ ಮೋನ ತೋರಿಸ್ಬೋಜಲ್ಲಿ ನಮ್ಮ ಇತ್ತಿನ ಇತ್ತಿಲ್ಲ ತೋರಿಸ್ಬೋದು. ನೋ ಫಿಲ್ಟರ್ ನೋ ಸ್ಕ್ರಿಪ್ಟ್ ಆ್ಯಸ್ ಇಟ್ ಈಸ್ ನಮ್ಮ. ಸೊ ಸತ್ಯ ಪೊಡಿಗ ಜೋಕ್ಲಿ ಮಿತ್ಕೊಂಡು ಒಬ್ಬ ಅಮ್ಮ ಗೊಂಗ ಅಂದಿರತ್ತ ಇವು ದೇವ ಎಂಚ ರೋಜು ಮೇಲೆ ಮತ್ತು ಪಿಂಪಲ್ ಮತ್ತು ಪೋಯ್ರೆ ಕೇಸ್ಬೇಕು ಮಸ್ತ್ ಪಿದೇ ಪೋಯ್ತೆ ಮಸ್ತ್ ಬೆಗರಿತ್ತು ನೆಕ್ ಟ್ಯಾನ್ ಪೋಯ್ರೆ ಬಂದು ಪಾಡ್ನಿ. ಸೊ ನುಂಗೊಂದು ಬತ್ತನ ಆಲ್ಮೋಸ್ಟ್ ಎನ್ನ ತೂಕ ಎಂಚುಂಡು ತೂಕ ಎಡ್ಡ ದಿನಕ್ಕೆ ಪನ್ಪೇರ ಅದ ಕಂಪನಿನ ಬುಧರ ಮನಿಕಲ್ದ ತೊಳ್ನಾವೆ ಎಡ್ಡ ದಿನ ಬರ್ಚಾವೆ ಎಂಕ್ಲ ಎಕ್ಸ್ಪೆರಿಮೆಂಟ್ ಎಂಚು ಗುಲ್ಲ ಗೊತ್ತಿಂದ ಕಲ್ಪನಾ ಫೇಸ್ ವಾಶ್ ಮಂತಾಂಡ್ ಎಂಕಲ ಒಂಚೂರು 10 ನಿಮಿಷ ಡೊಂಬರಾಟ. ಬಟ್ ಆ್ಯಕ್ಚುಲಿ ಮಾಡಿ ಬಂದ ನಾವು ಪೊಡಿ ಎಡ್ಡುಂಡು ಇಲ್ಲಿ ಇಟ್ಟು ಗೊತ್ತಾಗ ಜನ ಗೊತ್ತುಜ್ಜಿ. ಬಟ್ ಟ್ಯಾನ್ ಫೋನ್ ಮಾತ್ರ ಕಡೆ ತೂದು ಪನ್ನಿಕ್ಲ ಫೇಸನ್ನು ಅಲ್ಲಂತೂಲೆ ಅಲ್ಪ ತುಳದೆ ಜೂಮ್ ಹಾಕುಜಿ ಅಲ್ಲ ಟ್ಯಾನ್ ಫೋನ್ ಎಡ್ಡುಂಡು ಅವ್ರು ಅದನ್ನ ಇತ್ತಿನ ಇಟ್ಟು ಪೊಡಿದ ಪುದರ್ ಪಕ್ಕ ದೋಷ ಪನ್ನಿಕ್ಲಿಗೆ ಖಾಲಿಯಾ ಬೇರೆ ಗೈಸ್ ತೂಲ ಜೀವಿತ ತೂಲ ನಿನ್ನ ಬರ್ಡೇಗೆ ಹಾರ್ಡ್ ವರ್ಕ್ ಪುಣ್ಯ ಮಂದ ಇಂಚಿನ ಫ್ರೆಂಡ್ ದಿಕ್ಕ್ಯಾರೆ. ಸೆನ್ನ ಇಲ್ಲು ದುಂಬೆ ಖರಾಬ್ ಆದಿತ್ತನು ಮೂಲೆ ಎಂಚ ಮತ್ತು ಮಾಡಿ ಹೇಳ್ತಲೆ ಗೈಸ್ ಮುಲ್ತಲೆ ಎಂಕಲ ಗಿಫ್ಟ್ ಮುಲ್ಪ ರೆಡಿ ಆತಂಡು ಮುಲ್ಪೊಂಡು ಎಲ್ಲ ತೋರಿಸ್ಬೋದಾದಪ್ಪ ಅಂತಂದು 3-4 ಉಂಡು. ಆ ಒಂಜಿ ಒರಿನಿ ಗೈಸ್ ಎಂಕ್ಲಿಗೆ ನೆನಪಿದ್ದಾಂಡು ಒಂಜಿ ಒರಿನಿ ಒಂಚೂರು ಅಪ್ಪಂಜಿ ಪ್ಯಾಕ್ ಮಾಡ್ತಾರೆ ಗಿಫ್ಟ್ ಪೇಪರ್ಲ ಖಾಲಿ ಇರ್ತದೆ ಮೂಲ ಅಡ್ಡೆಗೆ ಸಸ್ತ ಜುಗಾಡು ಮಂತಲು. ಸೊ ಒಂದು ಮಾತ ತುಲಿ ಬೋವು ಮಾತ ಮಂತಿದ್ದಾರೆ ಒಂಜಿ ಬೋ ಅಲ್ಕೊಂಡು ತುಲಿ ಅಡ್ಡೆ ಬೋತು ಪಾಪ ಮೂಲೆ ಮಂತಲ್ ಮಾತಲ್ಲ ಇಂಕೊಂಚ ವಾಯ್ಸ್ ಕೊರತ್ತು ನ್ಯೂಸ್ದ ಅಂಚ ಒಂಚಿ ಕೊರೊಂಡಿರ್ತಾಯನ ಮತ್ತೆ ಸೀದಾ ನಾವು ಪೋಪುನ ಮುಳ್ಳು ಕಾಲ್ ಮಾಡ್ತಾರ ರೂಮ್ ಆತ ಸೀದಾ ಇಂಕ್ಲ ನಮ್ಮ ರೂಮಿಗೆ ಹೋಗೋದಿಲ್ಲ ಅಲ್ಪ ಇತ್ತೆ ಡೆಕೋರೇಷನ್ ಸ್ಟಾರ್ಟ್ ಹಾಕೊಂಡು ಯಾನೇ ಟೈಮ್ ಲ್ಯಾಪ್ಸ್ ದೀಪನಿಕ್ಲಿಗೆ ಓಕೆನಾ
ಇತ್ತೆ ಇಂಚ ಈ ತಾಂಡ್ ಗೈಸ್ ನಮ್ಮ ನಾನಲ್ಲ ದರ್ ಆರ್ ಲಾಟ್ಸ್ ಆಫ್ ಬಲೂನ್ಸ್ ಟು ಸ್ಟಿಕ್ ತುಲೆ ಎಲ್ಲ ರೂಮದ ಅವಸ್ಥೆ ಮಂದಿನ ತುಲೆ ಮೂಲ ಶೋಕೊಂಡು ಮಾತ್ರ ಶೋಕ್ ತೋಜು ತುಲೆ ಗೈಸ್ ಎಂಕ್ಲೆ ಎಫರ್ಟ್ ತುಲೆ ಗೈಸ್ ಎಫರ್ಟ್ ಮ್ಯಾಟರ್ಸ್ ಎಡ್ಡೆ ಆವಡ್ ಎಡ್ಡೆ ಒಂದು ಕುಲಾಡ್ ಕುಡ್ತಿಲ್ಲ ಅವಡ್ದು ಅದನ್ನೇ ಆವಡ್ ಎಂಕ್ಲು ಒಂಜಿ ಕಾಂಡ ಬದನಿ ಅಂತ ಶುರು ಬಂದವ ದಿಗಿನ ಪೇರೆ ತುಲೆ ಖಂಡಿತ ಒಂಜಿ ಪಾಡದ